ಹಾಯ್, ಯಾನ್ ಅನುಪಮ ಪಂಡದ, ಯಾನ್ ಮಂಗಳೂರುದಾಲ. ಎನ್ನ ಒಂದು ಹೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದ ಪುದರ್ದಿತ್ತೆ. ಯಾನ್ ಪಂಡ ನೆಟ್ ಪೂರ ತುಳುನೇ ಪಾಡುವೆ ಪಂಡದ, ತುಳುದ ವ್ಲೋಗ್ಸ್ ಬೊಕ ಈಸಿ ರೆಸಿಪೀಸ್ ಪೂರ ಪಾಡುಗ ಅಂದು ಉಲ್ಲೆ. ಯಾನ್ ಇನ್ನಿ ಒಂಜಿ ಎಲ್ಯ ವ್ಲೋಗುನು ನಿಕ್ಲೆ ದುಂಬು ದೀಪೆ. ಇತ್ತೆ ಯಾನ್ ಸುಬ್ರಹ್ಮಣ್ಯಂಗ್ ಪಿದಾಡ್ದೆ. ತುಲೆ ಯಾನ್ ಇತ್ತೆ ಮಡಿಕೇರಿ ಮುಟ್ದೆ. ಆನಿ ಮಸ್ತ್ ಬರ್ಸ, ಇತ್ತೆಲ್ಲ ಬರ್ಸ ಬರೋಂದೇ ಉಂಡು. ಎಂಕ್ಲೆ ಮೈಸೂರುಡು ಮಾತ್ರ ಬರ್ಸ ಇಜ್ಜಿ. ಯಾನ್ ಉಪ್ಪುನು ಇತ್ತೆ ಮೈಸೂರುಡು. ಇತ್ತೆ ಮಡಿಕೇರಿದ ಕರಿದ ಯಾನ್ ಇತ್ತೆ ಅಬ್ಬಿ ಕೊಲ್ಲಿ ಫಾಲ್ಸ್ ಅಂದು ಅಡೆ ಬೈದೆ. ಪಂಡ ಬಯ್ಯ ಆತನತೆ, ಬಯ್ಯ ಪಿದಾಡ್ದಿನ ಮಧ್ಯಾಹ್ನನೇ ಒಂಜಿ ಚಾ ಪಾರ್ಕ ಅಂದು ಮೂಲೊಂಜಿ ಚಾಲ ಬಜ್ಜಿಲ ಕೊರ್ಪೇರು. ಅಂಚಾದ್ ಮೂಲು ಚಾ ಪರಿಯರೆ ಉಂತಾವೇರು ಏಪಲ. ತುಲೆ ಏತ್ ನೀರು ಫಾಸ್ಟ್ ಉಂಡು, ಆತ್ ಬರ್ಸಲ ಬರೋಂದೇ ಉಂಡು. ನೀರ್ದ ಸೌಂಡ್ಲ ನಿಕ್ಲೆಕ್ ಏನೊಂದುಪ್ಪು. ಅವಳು ಚಾ ಪರ್ದು ಪಿದಡ್ಯ ಎನ್ಮಾಂಟೆ ದುಂಬು ಒಂಜಿ ಸುಬ್ರಹ್ಮಣ್ಯ ಮುಟ್ಟಿನ ಎಡ್ಡೆ ಅಂದ್ ತುಲೆ ಕತ್ತಲೆ ಪಾಡ್ದನೊಂದು ಮಡಿಕೇರಿ. ಎಂಚಲ ಎನ್ಮಾಂಟೆ ಅನಗ ಮುಟ್ಟದ ಎಂಕಲು ಸುಬ್ರಹ್ಮಣ್ಯಡು. ಅವಳು ರೂಮ್ ಮಲ್ತದ ಅವಲೇ ಜೆತ್ತ. ಹಾಯ್ ಫ್ರೆಂಡ್ಸ್, ಮಾತಿರೇಕ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೇಲು. ಎಂಚೊಲ್ಲರ್ ಮಾತಿರ್ಲ. ಇತ್ತೆ ಸುಬ್ರಹ್ಮಣ್ಯ ಬೈದೆ ಮೀದ್ ಪೂರ ಆಂಡಿತ್ತೆ. ತುಲೆ ದೇವಸ್ಥಾನಕ್ಕೆ ಪೋಯರ ಪಿದಾಡೊಂದುಲ್ಲೆ. ಅಂಚೆನೆ ಒಂದು ಎನ್ನ ಹೊಸ ಚಾನಲ್ ನಿಮ್ಮ ಅನುಪಮ ಪಂದ್ ಮಾತಿರ್ಲ ಎಂಕ್ ಸಪೋರ್ಟ್ ಮಲ್ಪೊಡು. ದೇವಸ್ಥಾನಗೆ ಪೋಯಿ ಬಲೆ ಇತ್ತೆ. ಅಂಚೆನೆ ಯಾನಿತ್ತಿನ ಹೋಟೆಲ್ಲ ಬಾರಿ ಶೋಕಿತ್ತಂಡು. ತುಲೆ ಪೂ ಪೂರ ದೀದ್ ಗಣಪತಿಗೆ ದೀಪ ಪೂರ ದೀದಿತ್ತೇರು ಕಾಂಡೇನೆ. ಇತ್ತೆ ಎಂಕುಲು ಪಿದಾಡ್ದು ದೇವಸ್ಥಾನ ಮುಟ್ಟ್ಯಾರ ಆಂಡ. ತುಲೆ ಮುಟ್ಟೊಂದುಲ್ಲ, ಜನಲ ಏರ್ಲ ಇತ್ತಿಜ್ಜಿ. ಪಂಡ ಕಂಡ ಬಟ್ಟೆ ಬರ್ಸ ಇತ್ತಿನತೆ. ಅಂಚಾದ್ ತೂವೊಲಿ ನಿಕುಲು ಜನ ಆತೆ ಇತ್ತೀನಿ. ಇಜನ ರಾಶಿ ಉಪ್ಪೇರು ಮೂಲು ಕಾರ್ದಿಯರೆ ಆಪುಜಿ, ಆತ ಜನ ಉಪ್ಪುಂಡು ಮೂಲು. ಎಂಕುಲು ಕಾಂಡೆ ಪಿದಾಡ್ದಿತ್ತ. ಪಂಡ ಆರಾಮಡು ದೇವರೆನ್ ತೂವೊಲಿಯತೆ. ಅಂಚಾದ್ ಏತ್ ಶೋಕ್ ತೋಜೊಂದುಂಡು ತುಲೆ. ಆ ಪರ್ವತಗ್ಲ ಬೊಕ ದೇವಸ್ಥಾನದ ಗೋಪುರಗ್ಲ. ಅಲ್ತ ವ್ಯವಸ್ಥೆ ಎಲ್ಲ ಎಡ್ಡೆ ಉಂಡು ಇತ್ತೆ. ತುಲೆ ಪಾರ್ಕಿಂಗ್ಲ ಪ್ಲೇಸ್ ಉಂಡು, ಬೊಕ ಆರಾಮ ಮಸ್ತ್ ಜಾಗ ತೋಜೊಂದುಂಡು. ಕೈತಲ್ಡೆ ಹಣ್ಣು ಕಾಯ್ದ ಅಂಗಡಿ, ಪರಕೆದ ಅಂಗಡಿ ಪೂರ ಉಂಡು ಅವಲೇ. ಮಸ್ತ್ ಹೋಟೆಲ್ಲ ಉಂಡು. ಎಂಕುಲು ಅಂಚೆನೆ ದೇವಸ್ಥಾನದ ಉಲಾಯಿ ಪೋಯರೆ ಚೀಟ್ ಮಲ್ಪಾವಡತೆ. ಅಂಚಾದ್ ಅವಲೇ ತಿರ್ಗಾಂದಿತ್ತ ಪೂರ ತೂವೊಂದೇ ಇತ್ತ ಎಂಕುಲು. ಪಂಡ ಪೂಜೆ ಮಲ್ಪಾವಡತೆ ಐಕ್ ಕೌಂಟರ್ ನಾಡೊಂತ. ಕೌಂಟರ್ಲ ತಿಕ್ಕಂಡು ಅವಳು ಟಿಕೆಟ್ ಪಂಡ ರಶೀದಿ ಪೂರ ಮಲ್ತದು ದೇವಸ್ಥಾನದ ಉಲಾಯಿ ಪೂರ ಪೋದು ಪೂಜೆ ಪೂರ ಮಲ್ತೊಂದು ಬತ್ತ. ಅಂಚೆನೆ ಎಂಕ್ಲೆಗ್ ಬಡ ಉಂತುಂಡು. ಹೋಟೆಲ್ ಪೋದು ಇಡ್ಲಿ ಪೂರ ತಿಂದೆ ಎಂಕುಲು. ತಿಂಡುದು ಇತ್ತೆ ಎಂಕುಲು ಆದಿಗ್ ಪೋಂದುಲ್ಲ. ತುಲೆ ಒರಾನೆ ಏತ್ ಪೆತ್ತೊಲು ಬತ್ತ ತುಲೆ. ಎಲ್ಲೆಲ್ಲಿಯ ಜಾತಿದ ಪೆತ್ತೊಲು ತೂಯರೆ ಬಾರಿ ಖುಷಿ. ಎಂಕಂತ ಮಸ್ತ್ ಇಷ್ಟ ಪೆತ್ತ ಪಂಡ. ಅಂಚೆನೆ ಇತ್ತೆ ಆದಿಗ್ ಪೋಂದುಲ್ಲ. ಅವಳು ಪೋನಗ ಸೈಡ್ ಪೂರ ಪರಕೆದ ಅಂಗಡಿಲು ಉಲ್ಲ. ಪಂಡೆ ಪರಕೆ ಕೊರ್ಪುನಾಂಡ ದಾದ ಪೂರ ಕೊರ್ಪರ ಅವೇನು ಪೂರ ಮಾರೊಂದಿತ್ತೀರ ಅವಳು. ಬರ್ಸಲ ಇತ್ತಿನತೆ. ಅಂಚಾದ್ ಪೂರ ನೀರು ನೀರೇ ಪೂರ ನೀರು ತುಲೆ. ಎಂಕಲ್ ದೇವಸ್ಥಾನದ ಕೈತಲ್ ಬತ್ತ ಇತ್ತೆ. ಇಡೆ ಬನ್ನಾಗ ಅವಳು ಕಲ್ಲು ಪೂರ ದೀವೊಂತೀರು ನೀರುಡು. ಅವು ದಾಯೆ ದೀಪುನು ಪನ್ನಾಗ ಇಲ್ಲು ಕಟ್ಟು ಕಟ್ಟುವೇರ್ಕೆ. ಇಲ್ಲು ಕಟ್ಟುನಾಂಡ ಪಂಡ ಮನಸ್ಸುಡು ಇಲ್ಲು ಕಟ್ಟೋಡು ಪಂಡದು ಇತ್ತಂಡ ಅವಳು ಕಲ್ಲು ದಿಂಡ ಕಟ್ಟಾವೇರು ಪಂಡದು ನಂಬಿಕೆ. ಎಂಗ್ ಗೊತ್ತಿತ್ತೀಜಿ. ಅವಳು ಕೈತಲ್ ಇತ್ತಿನಕಲು ಪಂಡೇರು ಅಂಚ. ನೀರು ತುಲೆ ಏತ್ ಕ್ಲೀನ್ ಉಡೆ ಪೋಂದುಂಡು. ಪಂಡ ನೀರ್ಲ ಕ್ಲೀನ್ ಇತ್ತಂಡು. ಆತ ನೀರು ಇತ್ತೀಜಿದಲ್ಲ ಒಂತೆ ಎತ್ತೀನಿ. ಕಾರ್ ಪೂರ ದೀವೊಲಿ, ಕಾರ್ ದೆಕ್ಕೋಲಿ ಐಟ್. ಅಂಚ ದೇವಸ್ಥಾನದ ಉಲಾಯಿ ಪೂರ ಪೋಯ ಎಂಕಲು. ದೇವಸ್ಥಾನದ ಉಲಾಯಿ ವಿಡಿಯೋ ಮಲ್ಪೆರೆಜ್ಜಿ, ನಿಕ್ಲೆ ಪೂರ ಗೊತ್ತುಪ್ಪು. ಅಂಚಾದ್ ಯಾನ್ ಮೂಲು ತೂಪಾವೊಂದುಲ್ಲೆ. ದೇವಸ್ಥಾನದ ಉಲಾಯಿ ಪೋದು ಬತ್ತಿ ಬೊಕ್ಕ ಪಿದಾಯ್ಡ್ ಒಂಜಿ ಪಾರ್ಕ್ ಉಂಡು ತುಲೆ. ಏತ್ ಶೋಕ್ ಉಂಡು ಪಂಡ ಬರ್ಸತೆ. ಅಂಚ ಪೋಯಿಜ ಎಂಕುಲು. ಅಂಚ ಪಿರ ಬನ್ನಾಗ ಅವಳು ಮಸ್ತ್ ಪೆತ್ತೊಲು ಕಾತೊಂದುಲ್ಲ. ಪಂಡ ಐಕ್ಲೆಗ್ಲ ಕೈಟ್ ಒಂಜಿ ಎಲ್ಲೋ ಬ್ಯಾಗ್ ಇತ್ತಂಡ ಐಟ್ ಪರಂದು ಪೂರ ಉಪ್ಪುಂಡೊಂದು ಕನ್ಫರ್ಮ್ ಉಪ್ಪುಂಡು ತೋಜುಡು. ಅಂಚ ಪಿರಾವೇ ಬರ್ಪ ಪೂರ. ಇಂಕ್ಲೆನ್ಲ ದಾರ್ತುಲೆ ಪರಂದು ತಾರಾಯಿ ಪೂರ I ಕೊರೊಂದು ಉಲ್ಲೇರು. ಅರೆಗ್ ಸಾಂಕದ ಪೂರ ಗೊತ್ತುಂಡತೆ ಪೆತ್ತ ಪೂರ. ಅಂಚಾದ್ ಎಂಕುಲು ಪೋಡಿವ ತೂಲೆ ಪಿರಾವಡೆ ಬರ್ಪುಂಡವು. ಆ ಎಲ್ಲೋ ಬ್ಯಾಗ್ ಇತ್ತಿನಕಲ್ನ ಪಿರಾವಡ್ ಪೂರ ಪೋಂದೇ ಇತ್ತುಂಡು. ಅವೆನ್ ತೂಯರ್ನೆ ಬಾರಿ ಖುಷಿ ಆವಂತುಂಡು. ಅಂಚ ಬತ್ತಿ ಬೊಕ್ಕ ಮೂಲು ಎಂಕಲ್ನ ಸೆಲ್ಫಿ ಪೂರ ಗೊತ್ತುಂಡತೆ ಪೂರೆರೆಗ್ಲಾ ಒಂಜಿ ಉಪ್ಪುಂಡು ದೇವಸ್ಥಾನಕ್ಕೆ ಪೋಂಡ ಒಂಜಿ ಎದುರುಡೆ ಒಂಜಿ ಉಂತುದು ಸೆಲ್ಫಿ ದೆಪ್ಪುನ ಅಂಚನೆ ಎಂಕಲ್ನ ದೆತೊಂತ ಪೆತ್ತಗ್ ಪೂರ ಪರಂದು ಪೂರ ಕೊರಿಯ ಎಂಕುಲು ಖುಷಿ ಆಪುಂಡು ತೂನಗನೆ ನಿಕ್ಲೆಗ್ಲ ಈ ಎಲ್ಲಿಯ ವ್ಲೋಗು ತೂದು ಖುಷಿ ಆದುಪ್ಪು ಲೈಕ್ ಕೊರ್ಯರೆ ಮರಪೊಚ್ಚಿ ಅಂಚೆನೆ ಕಮೆಂಟ್ ಪಾಡ್ಲೆ ತೂಲೆ ಎನ್ನ ಪಿರಾವುಡೆ ಬರೊಂದು ಉಂಡವು ಪಂಡ ಎಲ್ಲೋ ಬ್ಯಾಗ್ ಉಂಡತೆ ನಡ ಅಂಚಾದ್ ಅಂಚ ಬನ್ನಾಗ ಒಂಜಿ ಕಂಡನಿ ಬೊಡೆದಿ ತಿಕ್ಕೇರು ಆರ್ ಪಂಡೇರು ಇರೆಗು ಯಾನೊಂಜಿ ಬಾಗಿನ ಕೊರ್ಪೆ ಪಂಡದು ಅಂಚಾದ್ ಫಲ ಪುಷ್ಪ ಪೂರ ಕೊರಿಯೆರ್ ಎಂಕ್ ಏರ ಬ್ಯಾಂಗ್ಳೂರ್ದ ಕುಲ್ಗೆ ಅಂಚ ಕೊರ್ದು ಕಾರ್ ಪೂರ ಪತ್ತೀರು ಎಂಕ್ ದಾದನ ಮಸ್ತ್ ಒಂಜಿ ಖುಷಿಯಾಂಡ್ ದಾದ ಗೊತ್ತಾಯ್ಜಿ ತೂಲೆ ಕಾರ್ ಪೂರ ಪತ್ತುವೆರ್ ಆಶೀರ್ವಾದ ಪೂರ ದೆತೊಂಡೇರು ವಿಜಯವಾಡದ ಕುಲ್ಗೆ ಅಕ್ಲೇಡ ಪಾತೆರ್ದು ಎಂಕಲ ಪಿದಾಡಿಯ ಈ ಎಲ್ಲಿ ವ್ಲೋಗ್ ನಿಕ್ಲೆ ಪೂರ ಖುಷಿ ಆಂಡ್ ಪಂಡದ ಎನ್ವ್ಯಾನ್ ಅಂಚೆನೆ ಲೈಕ್ ಮಲ್ಪರೆ ಮರಪೊಚ್ಚಿ ಕಮೆಂಟ್ ಪಾಡ್ಲೆ ಪೂರೇರೆಗ್ಲ ಈ ವ್ಲೋಗುನು ಶೇರ್ ಮಲ್ಪಲೆ ಮಾತಿರ್ಲ ಎನ್ನ ಈ ಹೊಸ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪಲೆ ಯಾನ್ ಕೂಡ ಪೊಸ ತುಂಚಿ ವ್ಲೋಗ್ ತಿಕ್ವೆ ತೂಯಿನೇಕ್ ಮಸ್ತ್ thanks thank you.